ಹಾಯ್ ಫ್ರೆಂಡ್ಸ್, ಇನ್ನು ನಮ್ಮ ಬ್ರೆಡ್ ಆಮ್ಲೆಟ್ ಎಂಚ ಮಲ್ಪುನದು ತೂಕ. ಬ್ರೆಡ್ ಆಮ್ಲೆಟ್ ಬೇತೆ ಬೇತೆ ನಮ್ಮನಿಡು ಮಲ್ಪೇರು. ಕೆಲವರು ಆಮ್ಲೆಟ್ ಬೇತನೆ ಮಲ್ತದ್ದು ಬ್ರೆಡ್ ದೊಟ್ಟಿಗೂ ತಿನ್ಪೇರು. ಮೂಲ್ಯಾನು ಬ್ರೆಡ್ ಆಮ್ಲೆಟ್ ಒಟ್ಟಿಗೆ ಮಲ್ತೊಂದುಲ್ಲೆ. ಬ್ರೆಡ್ನು ತೆತ್ತಿಡು ಮುರ್ಕದು ಫ್ರೈ ಮಲ್ತೊಂದುಲ್ಲೆ. ಅದಕ್ಕೆ ನಾನು ನೀರುಳ್ಳಿ ಒಂಚಿ ಮಲ್ಲ ನೀರುಳ್ಳಿ ತಂದೆ, ಬೊಕ್ಕ ಒಂತೆ ಕೊತ್ತಂಬರಿ ಸೊಪ್ಪು, ಬೊಕ್ಕ ರಡ್ಡು ಕಾಯಿ ಮುಂಚಿ ಈತೇನು ಮಸ್ತ್ ಸಣ್ಣ ಮಲ್ತದ್ದು ಕೊಚ್ಚಿದು ಪಾಡೊಂದುಲ್ಲೆ. ಆಯ್ನಾದ ಸಣ್ಣ ಕೊಚ್ಚೋಡು ಲಾಯ್ಕ್ ಹಾಪುಡವು ಇದನ್ನು ಪೂರ ಒಂಜಿ ಬೌಲ್ಗೆ ನಮ್ಮ ಪಾಡ್ಗ. ಇತನಕ್ಕೆ ಉಪ್ಪು ಪಾಡ್ಗ ಯಾನ್ ಮೂಲು ಆಜಿ ತೆತ್ತಿದ್ದು ತೊಂದೆ ಐಕ್ ಒಂಜಿ ಚಮಚದಾತ ಉಪ್ಪು ಸರಿ ಹಾಪುಂಡು. ನಿಕುಲು ತುಲೆ ನಿಕುಲು ಎತ್ತದೆತ್ತನು ರೈತ ಮಿತ್ತು 1/4 ಚಮಚದಾತಿ ಯಾನ್ ಮೂಲು ಮುಂಚಿದ ಪೊಡಿ ಪಾಡಿಯೆ. ನಮ್ಮ ಒಂದು ಕಾಯಿ ಮುಂಚಿಲ ಪಾಡ್ದ ಅಂಚಾದು ಒಂತೆ ಕಮ್ಮಿ ಪಾಡೋಡು ಮುಂಚಿದ ಪೊಡಿ ಖಾರ ಹಾಪುಂಡು. 1/4 ಚಮಚದಾತ ಮೂಲಿಯಾನು ಮಂಜುಳದ ಪೊಡಿಲ ಪಾಡಿಯೆ. ಇತ್ತೆ ಒಂದು ಮಿಕ್ಸ್ಚರ್ನ ಪೂರ ಲಾಯ್ಕ್ ಮಲ್ತದಿಂಚ ಮಿಕ್ಸ್ ಮಲ್ಪೊಡು. ಸುರುಟೆ ತೆತ್ತಿ ಪಾಡೋಡು ದುಂಬೆ ಒಂದು ನಿಂಚೂರು ಮಿಕ್ಸ್ ಮಲ್ಪೊಡು. ದಯಪಂಡ ಏಜೆಂಟ್ ಅವು ತೆತ್ತಿ ಪಾಡಿ ಬಕ್ಕ ಮಂಜುಳದ ಪುಡಿ ಪೂರ ಮಿತ್ತಡು ಬಂದುಂಡು ಐಕ್ ಸುರುಟೆ ಬರ ಇಂಚ ಮಿಕ್ಸ್ ಮಲ್ತೊಂದು ನೋಡು. ಇತ್ತೆ ಒಂದು ಮಿಕ್ಸ್ ಆಂಡ್ ಇತ್ತೆ ನೆಕ್ ನಮ್ಮ ತೆತ್ತಿ ಪುಡತ್ತು ಪಾಡ್ಗ ಯಾನ್ ಮೂಲು ಆಜಿ ತೆತ್ತಿದ್ದ ತೊಂದೆ ಅವೇನು ಪುಡತ್ತು ಪಾಡೊಂದುಲ್ಲೆ. ತುಲೆ ಆಜೆಕೊಂದು ಮಸಾಲೆ ಸರಿ ಹಾಕೊಂಡು ನೀರುಳ್ಳಿ ಬೊಕ್ಕ ಒಂದು ಕೊತ್ತಂಬರಿ ಸೊಪ್ಪು ಪುರ ಹೆಚ್ಚ ಮಸಾಲೆ ಪಾಡ್ದು ಹೆಚ್ಚಾಗೊಂದು ನೀರುಳ್ಳಿ ಪಾಡ್ದು ಒಂತೆ ತೆತ್ತಿಲ ಎಡ್ಡೆ ಹಾಪುಜಿ ಅಂಚಾದು ನೀರುಳ್ಳಿ ಒಂಜಿ ಸರಿ ಹಾಪೊಂಡು ಈತೆಕ್ ಹೆಚ್ಚ ನೀರುಳ್ಳಿಲ ಪಾಡ್ರೆ ಬಲ್ಲಿ ಇತ್ತೆ ಪೂರ ಪಾಡಿಯನು ಇತ್ತೆ ಲಾಯ್ಕ್ ಮಲ್ತು ಬೀಟ್ ಮಲ್ಪುಗ ಬೀಟ್ ಶೋ ಕೊಡು ಮಲ್ಪೊಡು ಮಸ್ತ್ ಪೊಡ್ತು ಮಲ್ಪೊಡು. ನಮ್ಮ ಏತ್ ಬೀಟ್ ಮಲ್ಪ ಆತವು ಸಾಫ್ಟ್ ಹಾಪುಂಡು. ನಮ್ಮ ಆಮ್ಲೆಟ್ ಮಲ್ಪನಾಗ ಆವಡು ಇಚ್ಚಿನ ಬುರ್ಜಿ ಮಲ್ಪನಾಗ ಆವಡು ಆಯ್ನಾತ್ ಬೀಟ್ ಮಲ್ಪೊಡು ಮಸ್ತ್ ಪೊರ್ತು ಬೀಟ್ ಮಲ್ಪೊಡು. ಅದಾಗ ಅವು ಸಾಫ್ಟ್ ಹಾಪುಂಡು ಏಪಲ ಮುಲ್ಲ ಎತ್ತಾನೆ ಎಡ್ಡೆಡ್ ಬೀಟ್ ಮಲ್ತಂದುಲ್ಲ ಆಯ್ತು ಮಿತ್ತಡಿಂಚ ನುರೆ ಬರೋಡು. ಅದಾಗ ಅವು ಟೇಸ್ಟಿ ಹಾಪುಂಡು ತುಳೆಂಚ ತೆಯ್ದು ಬಿದ್ದು ಲಾಯ್ಕ್ ಒಂದು ಬೀಟ್ ತುಲೆ ನುರೆ ಬೈತುಂಡು. ಇತ್ತೆ ನಮ್ಮ ಗ್ಯಾಸ್ ತಡೆ ಪೋಯಿ ಗ್ಯಾಸ್ ತಡೆ ಮುಲ್ಲ ಯಾನು ಪ್ಯಾನ್ ಬೆಚ್ಚಾರದಿತ್ತೆ ಇದಕ್ಕೆ ಒಂಜಿ 2 ಚಮಚ ಯಾನು ಎಣ್ಣೆ ಪಾಡೊಂದಿಲ್ಲ 2-3 ಚಮಚ. ಇಕ್ಲೆ ಬೋಡಂಡ ತುಪ್ಪಲ ಪಾಡೊಲಿ ಬಟರ್ ಪಾಡೊಲಿ ಬಟರ್ ಬೋಡಂಡ ಜೋಕ್ಲೆಗ್ ಬಟರ್ ಲಾಯ್ಕ್ ಹಾಪುಂಡು ಇಷ್ಟ ಹಾಪುಂಡು. ಜೋಕ್ಲೆ ಮಲ್ಪುನಂಡ ಬಟರ್ ಮಲ್ತು ಕೊರೋಲೆವು ಎಣ್ಣೆ ಬೆಚ್ಚಾಂಡಿತ್ತೆ. ಇತ್ತೆ ನಾನೊಂದು ಮಿಕ್ಸ್ಚರ್ಗೆ ಬ್ರೆಡ್ಡನ್ನು ಮುರ್ಕದು ಪಾಡುವೆ. 2 ಸೈಡ್ಲ ಮುರ್ಕ ಉಂಡು ಹೆಚ್ಚು ಪೊರ್ತು ದಿವರೆ ಬಲ್ಲಿ ಮುರ್ಕದು ಕೂಡಲೇ ದೆಪ್ಪೋಡು. ಕೂಡಲೇ ದೆತ್ತದು ಬೇಕ ಪಾಡೋಡು. ಇಜ ನಾವು ಬ್ರೆಡ್ ಬೊದಲ್ದು ಪೋಪುಂಡು ಐಟೆ ಯಾನ್ ಮುಲಿತ್ತೆ ಹೊರಕ್ಕೆ ರಡ್ಡು ಪಾಡೊಂದುಲ್ಲೆ. ಇತ್ತೆ ಒಂದು ಬ್ರೆಡ್ ತೊಟ್ಟಿಗೂ ಒಂದು ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ನೀರುಳ್ಳಿ ಪುರ ಬೈದಿಜಿ ಅಂಚಾದ ನಮ್ಮ ಅವೇನು ಸಪ್ರೇಟ್ ಆಯ್ತು ದೆತ್ತದು ಇಂಚ ಮೇಲೆಡು ಪಾಡ್ಗ ಇಂಚ ಸ್ಪ್ರೆಡ್ ಮಲ್ತದು ಮೇಲೆಡು ಇಂಚ ಸ್ಪ್ರೆಡ್ ಮಲ್ಪುಗ. ಖಾಲಿ ಒಂಜಿ ಸೈಡ್ ಇಡು ಪಾಂಡ ಯಾವು ಕೂಡ ಒಂದು ಸೈಡ್ ಪಾಂಡಾಗತ್ತೆಂಚಿ ಇಂಚ ಸ್ಪ್ರೆಡ್ ಮಲ್ಪಡು. ಅವು ಇತ್ತೆ ಲಾಯ್ಕ್ ಪತ್ತುಂಡು ಫ್ರೈ ಆನಾಗ ಪತ್ತುಂಡು. ಇತ್ತೆ ಒಂಜಿ ಸೈಡನ್ನು ಒಂಜಿ 2 ನಿಮಿಷ ಕಾಯೋಡು. ಸ್ಲೋ ಗ್ಯಾಸ್ ತೀವೋಡು ಹೆಚ್ಚು ಜೋರು ತಿಂಡ ಕರೆಂಟ್ ಉಂಡು. ಬ್ರೆಡ್ ಬೇಗ ಕರೆಂಟ್ ಉಂಡು ಅದಕ್ಕೆ 2 ನಿಮಿಷಡು ಒಂದು ಸೈಡ್ ಬೇಯ್ಪುಂಡು. ಇತ್ತೆ ಒಂದು ಸೈಡ್ ಕಾಯ್ಡು ನಮ್ಮ ಇತ್ತೆ ಒಂದಿನ ಮಗತ್ತದು ಪಾಡ್ಗ ಕುಡೊಂದು ಸೈಡ್ ಕಾಯಡು ತುಲೆ ಇಂಚ ಕಲರ್ಲ ಲಾಯ್ಕ್ ಬೈದನು ತುಲೆ. ಇತ್ತೆ ಕುಡೊಂದು ಸೈಡ್ ಒಂಜಿ 2 ನಿಮಿಷ ಕಾಯೋಡು ಆಯ್ತು ನೀರುಳ್ಳಿ ಪುರ ಲಾಯ್ಕಡು ಫ್ರೈ ಆವಡು. ಇಕ್ಲಿಗೆ ಎಣ್ಣೆ ಕಮ್ಮಿಂದು ತೋಚಿಂಡ ಬೊಕ್ಕ ಕೂಡ ಎಣ್ಣೆ ಬೋಡಂಡ ಪಾಡೋಲಿ ಸೈಡ್ ಮತ್ತೆ ಕಾಯೊಂದುಂಡು ಒಂದು ಬೆಚ್ಚ ತಿಂಡ್ರೆ ಲಾಯ್ಕ್ ಹಾಪುಂಡು. ಚಪ್ಪಾಯಿ ಬೊಕ್ಕ ಆತ ಎಡ್ಡೆ ಹಾಪುಜಿ ಮಲ್ತದು ಇಮಿಡಿಯೇಟ್ಲಿ ತಿನ್ನೋಡು ತುಲೆ. ಇತ್ತೆ ನಾನು ಕುಡೊಂದು ಸೈಡ್ ಮಗತ್ತು ಪಾಡಿಯೆ ಈತ ಕಾಯ್ದುಂಡು ಯಾವು ಪರ್ಫೆಕ್ಟ್ ಕಲರ್ಲ ಶೋಕ್ ತೋಜುಂಡು ತುಲೆ ಬ್ರೌನಿಶ್ ಗೋಲ್ಡನ್ ಕಲರ್ ಆತುಂಡು. ಫ್ರೆಂಡ್ಸ್ ಒಂದು ಮಲ್ತು ತುಲೆ 5 ನಿಮಿಷಡು ನಿಕ್ಲಿನ ಬ್ರೇಕ್ಫಾಸ್ಟ್ ತಯಾರು ಹಾಪುಂಡು. ಎನ್ನ ಚಾನೆಲ್ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಥ್ಯಾಂಕ್ ಯು.